Hi friends, welcome back to my YouTube channel. ಇಂಚೊಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲರ್ ಪನ್ನೆ ಎನ್ವೆ ಏರ್ಪುರೆನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನೊಂದು ವೀಡಿಯೋನು ಶುರು ಮಲ್ತೊಂದುಲ್ಲೆ. ಕುಕ್ಕು ಬೆಜ್ಜಾರ ಎಂಕುಲಿತ್ತೆ, ಕುಕ್ಕು ಬೆಜ್ಜಾರ ಪಿದಾಯಿ ಪೋಯಿನಿ. ದಾದ ಪಂಡ ಬಾಲೆಗ್ ಒಂಜಿ ವರ್ಷ ಆತಿಜತೆ, ಅಂಚಾದ್ ಇತ್ತೆ ಬೊರ್ಚಿ ವೀಡಿಯೋಗು ಉಂದು. ಒಂಜಿ ವರ್ಷ ಆಯ್ಬೊಕ್ಕಂಡ ದಾಲ ಪ್ರಗಲಿಜ್ಜಿ ಪಂದ್ ಇತ್ತೆ ಎಂಕುಲು ಕುಕ್ಕು ಬೆಜ್ಜಾರ ಪೋಯಿನಿ. ಅಂಚಾದ್ ಆಯನ್ ಪತೊನೊಡು ಆಪುಂಡು, ಇಜ್ಜಿಂಡ ಕೇನುಜಿ. ತೆಲಿಂಕನ ಮರತ ಕುಕ್ಕು ಈ ಜನಕ್ಕೂ ಬತ್ತದ ಇಲ್ಲ ಗೊಂಜಿ ಗುರ್ತೇನೆ ಹಿಡ್ದು ಕಾಯಿಗೆ ಅನ್ ಲೆತ್ತೊಂಬ ಇದನ್ನ ಏರಿಂದ ನೆನಪಿಜ್ಜಿ. ದಾಯೆ ಆ ಗುರ್ತನೆ ಇಜ್ಜಿತ್ತು ಮದತ್ತಿದ ಬಿಡ್ತೆ ಹೇಗೆ ಗೊಬ್ಬು ನೆಟ್ಟಿ ಬಿಸಿ ಇರ್ಲಿ ಪಾಯಡ ಬೆಜ್ಜಾರ ಅನ್ಕೊಂಡು ಇಂಚು ತೊಟ್ಟೆ ಅಲ್ಲ ಮೂರು ಕುಕ್ಕು ಇನಿ ನಿಕ್ಲೇನು ಪಾತ ನಾನು ಕುಕ್ಕು ಬೆಜ್ಜಿಲೆ ಕಣಿ ನಾ ತೊಟ್ಟೆ ಬತ್ತ. ಓಂಡ್ ರಡ್ಡೆ ದಿಕ್ಕೀನಿ ಕುಕ್ಕು ರಕ್ಷಣ್ ಪೆಜ್ಜವು ರಕ್ಷಣ್ ಓಂಡ್ ಮೂಜೆ ದಿಕ್ಕೀನಿ ಈ ವಾಡಂಚಿ. ಮರಟುಂಡೆ. ಅಜ್ಜಿಲ ಪುಲ್ಲಿಲ ಓಲಂತ ತೂ ಬಂದ್ಲೆ. ಕುಕ್ಕು ಬೇಡ ಅಪ್ಪು, ಕುಕ್ಕು ಬೇಡ ಅಪ್ಪ. ಎನ್ನ ಎಲ್ಲಿಯ ಮಗೆ ವಾ ಎನ್ನ ಎಲ್ಲಿಯ ಮಗ ನಾನು ಫಸ್ಟ್ ಟೈಮ್ ತೂಪುನ ಇನಿ ಇನಿ ಏರಪ್ಪ ಈತ ಜೋರು ಪಾತೇರ್ನೊಂದು ಆಗಲ ಕನ್ಫ್ಯೂಷನ್ ಒಂದು ಅನ್ನ ಅಂತದ್ದು ತೆಲ್ಕೆನೆ ಹಾರ್ಕೊಂಡು ತೆಲ್ಕೆನೆ ಅದಪ್ಪ ತಮ್ಮಗು ತೆಲ್ಕೆ ಹಾರ್ಪುಂಡು. ಅದ ಇರೇನು ತೂನಾಗ ಹರ್ತದು ಪತ್ತದು ಪೂರ ಆಂಡು. ಈ ಕಲ್ಲು ತೆಜ್ಜನ ನೀನು ಪಾಡು, ನೀನು ಪಾಡು. ಮರಕ್ಕೆ ಮರಕ್ಕೆ ಹಾಕುನು ದುಂಬಾಪುನು ಪುಯ್ ನಾನು ಯಾವ ಯಾವತ್ತ ಕುಕ್ಕು. ಹ್ಞೂ ಕೈಕಂಜಿ ಬರಂದಿಲ್ಲ ತಲೆ ಕುಕ್ಕುವ ತೊಂಪೊಯ್ಲು. ಎಂಕ್ಲೆನ ಕೂರನ ಆವ್ ಯಾನ್ ಇಂಚಿರ್ದು ಬರ್ಪೆ ಎಂಕ್ ಅಲ್ಪ ಬಾಪುಜಿ. ನಾಂಡ ತರ್ಕಂಜಿ ಕೊರ್ರ ಅಂದ್ಲೆ ತಾತ್ತೇರು ಕೈಕಂಜಿಲೇನು ತರಕ್ಕೆ ಬರ್ಚನೆಲ್ಲ ಪಾಡ್ದಿಜಿ. ರಮ್ಮೆ ಇಜ್ಜೋಲು ರಮ್ಮೆ ಕೆಲಸ ಹೋತು. ಅಂಚ ಎಂಕುಲು ಪೂರ ಜನ ಬತ್ತಂಡ ಬಾಲೆನ್ ತೂವರೆ ಇಜ್ಜೆರತ, ಐಕ್ ಅಮ್ಮ ಬತ್ತಿಜ್ಜೇರಿ ಜಿಂಡ. ಅಂಚ ಪೆರಂಗಲ ಕಲಿ ಇಜ್ಜತ ಇತ್ತೆ ಈ ಸರ್ತಿ. ಅವೇನಮ್ಮ ನೀ ಕಂಜಿ ಬಾರ್ದು ನಾವು ಮೂಲು ಜಿ ಗುಜ್ಜೆ ತಿನ್ಪುಂತಲಿ ಶೋಕುಂಡ ಮಸ್ತ್ ಪಂಡಿದ್ದೀನಿ ನಿಂಕ್ಲೆನ ಗುಜ್ಜ. ಅಂಚ ಅದು ಎಡ್ಡೆ ಪಂಡಿದಿನ ಕೊಡ್ತೀನಿ. ಅದೇ ಅಮ್ಮ ನಾಲ್ ದಿನ ಆತನಿಗೆ ಜಿಯಾನ್ ಮುರಾಣಿ ಪಂದಿತ್ತೆ ಗುಜ್ಜ. ಚಿಕ್ಕಿನ ಮಾತಾಕೊಂಡು ಚಿಕ್ಕ ಲೆಪ್ಪುನ್ ಪೆರಂಗಾಯಿಗೆ ಗುಜ್ಜೆ ಅನ್ಪಾನ ಜಿಯಾನೆ ಅಲ್ಲ ಮೂಲ ದೀತನು ಅಲ್ಲ ಒಂದು ಶೂ ಪಾಡು ಜಿಯಾನ್ ಅಪ್ಪ ಒಂದು ಶೂ. ಗುಜ್ಜೆ ಕುಕ್ಕು ಪೂರ ತಿಂದುದಾಂಡ್ ಹೆಚ್ಚು ತಿಂಡ್ರೆ ಪೋಯ್ಜಿ ಅಮ್ಮಂಡೀರು ತಿನ್ಪಂಡಲ ಚುಚೂರು ಚುಚೂರು ಮಾತಲ್ಲ ತಿನ್ನಂದು. ಅಂಚ ಎನ್ನ Duty ಬೆಂದ್ರು soup ನಾಶ ಬೆಂದ್ರು ಸೂಪ್ ಆಡ್ದೋಳು. ಒಂದೇನಪ್ಪ ಪಂಡ ಎಂಕ್ ಒಂಜಿ ಅಭ್ಯಾಸ ಅವು ಕಜವು ಉಂದು ಕಜವು ಪೂರ ತಿಕ್ಕುಂಡತೆ ಐನ್ ಪಾಡ್ದು ಬುಡ್ಪುನು ಅಂಚಿ ಇಂಚಿ. ಜಿಯಾನ ನಮ್ಮ ಮೀಪದು ಉಲಾಯಿ ಕುಲ್ಲಯೆರ್ ದಾದ ಪಂಡ ಮಸ್ತ್ ಬೇಗರ್ದ್ ಚಂಡಿ ಆದಿತ್ತೆ ಮಣ್ಣು ಪೂರ ಗೊಬ್ಬು ಒಂದು ಪತ್ತೊಂದು ಉಂದು. ಯಾನ್ ಇಂಚೆನೆ ಕಜವು ಪೆಜ್ಜಿ ಲೆಕ್ಕಲ ಆಪುಂಡು, ಬೆಂದ್ರು ಬೆಚ್ಚ ಆಯಿ ಲೆಕ್ಕಲ ಆಪುಂಡು, ಎಂಕೊಂತೆ ನಡತ್ ಲೆಕ್ಕಲ ಆಪುಂಡು. ಉಂದು ಕೋಡೆದಕ ಕುಲು ಕುಲು ಸಾಕಾದ್ ಪೋತುಂಡತೆ. ಅಂಚ ಇತ್ತೆ ಒಂತೆ ರಗಲೆಜಿ ಒಂತೆ ರೆಸ್ಟ್ ಮಲ್ತದೆ. ಎಕಡೆ ಬತ್ತಿನ ಅಪಗ ಎಂಕ್ ಪನ್ಪುನ ಬೊರ್ಚಿ ಅಂಚ ಆವೊಂದಿತ್ತಿನ ಬತ್ತ್ ಜೆಪ್ಪುಗ ಅಂದ್. ಅಂಚ ಅಂಚ ಪೂರ ಕತೆ. ಇತ್ತೆ ಯಾನ್ ಇಂಚೆನೆ ಒಂಜಿ ಇಲ್ಲದ ರೌಂಡು ಪೋದು ಬರ್ಕ ಅಂದ್ ಪಿದಾಡ್ನಿ. ತಲೆ ಎಂಕ್ಲೆನ ಮದ್ರೆಂಗಿದದೆ ತಲೆ. ಈ ಸರ್ತಿ ಮಲ್ಲಿಗೆ ಪೂರ ದಾಲ ಇಜ್ಜಿ, ಈ ಚಿನ್ನ ಮಲ್ಲಿಗೆ ಆಪೇದ್ಂಡ್ ರಾಶಿ ರಾಶಿ ಆವೊಂದಿತ್ತಂಡ್. ಈ ಸರ್ತಿ ಇಜ್ಜಿ, ಒಂಜಿ ದೈಟ್ಲ ಮಲ್ಲಿಗೆ ತೋಜಿ ಎಂಕಪ್ಪ. ಅತ್ ಆದ್ ಪೋತುಂಡ ಅವ್ಲು ಗೊತ್ತಾಪುಜಿ. ಅಂಚ ಒಂಜೇ ದಿನೊಟ್ಟು ಎಂಚ ಆತ್ ಪೋಂಡುತ್ತಲೆ ಎನ್ನ ಸುರ್ಪ. ಬೊಂಬಾಯ್ದೊಂಜಿ ಸೆಕೆ ಬೇತೇನೆ, ಮುಲ್ತೊಂಜಿ ಸೆಕೆ ಬೇತೇನೆ. ಒಂಜಿ ನಿಮಿಷ ಬರಿತೆಲ್ಲದ ದೊಡ್ಡ ತೂವೊಂದುಲ್ಲೆರ್ ಅರೆಡಲ ಪಾತೆರ್ಗ. ದೊಡ್ಡ ಊರು ಬತ್ತಿ ಬೊಕ್ಕ ಬರಿತ ಆಕ್ಲೆಡ ಮೊಕ್ಲೆಡ ಪಾತೆರ್ರ ಖುಷಿ ಆಪುಂಡು. ಅಕ್ಲೆಗ್ಲ ಪಾತೆರ್ರ ಖುಷಿ ಆಪುಂಡು. ಯಾನಂತೂ ಮಸ್ತ್ ಪಾತೆರ್ನು. ಅಂಚ ಯಾನ್ ಊರು ಬತ್ತೆಂಡ ಮಾತೆರೆಗ್ಲ ಗೊತ್ತಾಪುಂಡು. ದಾಯೆ ಪಂಡ ಎಂಕ್ ಬೊಂಬಾಯ್ಡ್ ಕಲ್ಕದ ಪಾತೆರ್ರ ಆಪುಜತೆ. ಮೂಲು ಬತ್ತಿ ಬೊಕ್ಕ ಆಟೋಮೆಟಿಕ್ ಎನ್ನ ಸ್ವರ ಜೋರು ಆಪುಂಡು, ಎಂಕೆ ಗೊತ್ತಿಪ್ಪುಜಿ. ಅಂಚ ಅಂಚ ಪೂರ ಕತೆ. ಜಿಯಾನಂತೂ ಯಾನ್ ಮದತುದೆ ಬುಡ್ತೆ ಇಲ್ಲದ ಒಂಜಿ ಒಡೆ ಮುಲ್ಕಿ ಮುಟ್ಟ ಬನ್ನೆಟ ಮಾತ್ರ. ಬೊಕ್ಕ ಅಜ್ಜನ ಬೆರಿಯಾಂಡ್, ಐಡ್ದ್ ಬೊಕ್ಕ ಅಮ್ಮನ ಬೆರಿಯಾಂಡ್. ಇತ್ತೆ ಅಕಲ್ನೊಟ್ಟುಡೆ ಉಲ್ಲೆ ಒಲ್ಲೆರಂದ್ ಗೊತ್ತುಜ್ಜಿ. ಅಜ್ಜೆರ್ ಅಜ್ಜಿ ಪುಲ್ಲಿ ಮೂಜಿ ಜನ ಪೋತೆರ್ ತಿರ್ಗೊಂದು ಬರ ಯಾನ್ ಬರ್ಪುಜಿ ಪಂಡೆ. ಅಂಚ ಅವು ತೋಜಪ್ಪಲೆ ಉಂದು ತೋಜಪ್ಪಲೆ ಅವು ತೋಜಪ್ಪಲೆ ಉಂದು ತೋಜಪ್ಪಲೆ ಅಂತೆಲ್ಲ ತೊಂಪೊಂದುಲ್ಲೆ. ಇತ್ತಿನ ಆಯನ ದುಂಬುದ ಪೂರ ಗೊಬ್ಬುನೇನು ರಾಸಿ ಪಾಡ್ದು ಕುಲ್ಲುದೆ. ಎಂಕಲ್ ನಮ್ಮ ಮನೊಲಿದ ಬೋರು ತೂಕ. ನನ್ನ ವರ್ಷಲ ಮಲ್ಪೆನ್ ತೋಟದ ಈ ಸರ್ತಿ ಪೋತುಜಿ ಎಲ್ಲೆ ಎಲ್ಲ ನಿಮಗೆ ತೋಟ ಪೋಯಿಂದ್. ಅಂಚ ಈ ಸರ್ತಿ ಏನ ವೀಡಿಯೋ ಮಲ್ಪರೆ ತಿಕ್ಕೊಂಡೊಂದು ಗೊತ್ತುಜ್ಜಿ. ಅಮ್ಮ ಬತ್ತೀರ್ ಅಮ್ಮ ಒಂದು ನರ್ತನ ಈರೆ ಮನೊಲಿ ಏನೋ ಕಂಚಾಲಂದು ನೀನಿ ಅಮ್ಮನ ದೊಂಪ ಮುರಂದ ಗಾಲಿ ಪೋಯಿನಿಗೆ ಬಾಯಿ ಒಂದೊಂದುಲ್ಲೆ. ಅಂಚ ಕರ್ಮ ಪೂರ ಪೋಂಡತ ನಲ್ಲ ಉಂಡವು. ಯಾನ್ ವೀಡಿಯೋ ಮಲ್ಪರ ನಿಂಚಿ ಸೈಡ್ ಬತ್ತನ ಜಿಯಾನ ನವುಲು ಬುಡಿಯಾರ ರಡ್ಡ್ ಸರ್ತಿ ಅಮ್ಮ ಮೀಪಾಯರೀನಿ ಕೊನ ಕೊನದು. ಯಾನ ಈಗ ಪಂಡ ಬುಡ್ದು ಬುಡ್ಲೆ ನಾನು ಎಲ್ಲಂಜಿ ಫೋನ್ ಇಟ್ಟ. ಹ್ಞೂ ಹೌದಾನೆ ಸೈತೇನು ವರನೆ. ಹ್ಞೂ ಪೊಪ್ಪ ಪರ್ಂದಲ ದೇತು ದೀತೇರು ಮಗಲ್ ಪುಲ್ಲಿ ಪೂರ ಬರ್ಪುನತ. ಅಂಚ ಪರಂದಲ ದೇತಿ ಹಿಂಗೆ ಪರಂದಾತು ಒಂದು ಎಂಕ್ಲೆಗ್ ವರ್ಷಗಟ್ಟಲೆ ಬರು, ವರ್ಷಗಟ್ಟಲೆ ಜಾಸ್ತಿ ಬರು ಅಮ್ಮ ಒಂದು. ಅಂಚ ಈ ಸರಿ ಕಮ್ಮಿ ಮಲ್ತನತ ಬೆಚಕ್ರೆ ದಾದ ಪಂಡ ಅಮ್ಮಗಲ ಪುರ್ಸೊತ್ತಿಜ್ಜಿ. ಮೆಗ್ದಿ ಮೆಗ್ದಿನ ಬಾಲೆ ಪೂರ ಉಂಡತೆ. ಒಂಜಿ ನಾಲ್ಕಟ್ಟು ಬೀಡಿ ಕಂಡದ ಕೈ ಕಂಜಿಲೇನ ಅಂದ್ ಈತ್ ಮಲ್ತೇರು. ಬೊಕ್ಕ ಪೊಪ್ಪಲ ಅಮ್ಮಲ್ ಪೋದು ಪತ ಆರ್ಪೇರು. ಅಂಚ ಎಲ್ಲ ಅಂಚಿ ಪೋಯಿ ಇತ್ತೆ ಬೊರ್ಚಿ ಕತ್ತಲೆಗ್. ಅಂಚ ಅಂಚ ಪೂರ ಊರ್ದ ಕತೆ. ಮಸ್ತ್ ಜನ ಪನೊಂದಿತ್ತಾರೆ ಈರ್ ಏಪ ಊರು ಪೋಪಾರ್, ಎಂಕುಲು ಊರ್ದ ವೀಡಿಯೋ ಮಿಸ್ ಮಲ್ತೊಂದುಲ್ಲ ಅಂದ್. ಎಲ್ಲೆರ್ದ್ ಬೊಕ್ಕ ಗೊತ್ತುಜಿ ಯಾನ್ ಏತ್ ದಿನ ಉಲ್ಲೆ ಅಂದ್. ಆತ್ ದಿನ ಅಂತೂ ಆಯಿನಾತ್ ಹೆಚ್ಚು ಹೆಚ್ಚು ವೀಡಿಯೋ ಪೂರ ಪಾಡ್ರ ಟ್ರೈ ಮಲ್ಪೆ. ಬೊಕ್ಕ ನಿಕುಲ್ಲ ಪನಿ ನಿಕ್ಲೆಗ್ ಕೆಲವು ಪಂಡ ಇಷ್ಟ ಇಪ್ಪುನತೆ ಈನ ವೀಡಿಯೋ ತೂವರೆ ಇಷ್ಟ ಉಂಡು ಅಂದ್. ಇಲ್ಲ ಆಯ್ನಾತ್ ಟ್ರೈ ಮಲ್ತ್ ಪಾಡ್ರ ತೂಪೆ. ಅಂಚ ಎಲ್ಲೆ ತೂಕ ತೋಟಗೊಂಜಿ ರೌಂಡ್ ಪಾಡೊಂದು ಬರ್ಕ ಈ ಸರ್ತಿ ದಾದ ಪೂರ ತೋಟೊಡು ಉಂಡು ಅಂದ್. ಅಂಚ ಇನಿ ಬೊರ್ಚಿತ್ತ ಕತ್ತಲೆ ಆಂಡತೆ. ಅಂಚ ಇತ್ತೆ ಜಿಯಾನಲ ಅಂಚನೆ ಇತ್ತೆ ಅಮ್ಮ ತೋಜ್ಜೆರತ ನಾಡೊಂದು ಬರ್ಪೆ ಓಡೆ ಪೋಯೆರಂದ್. ಅಂಚ ಈ ಸರ್ತಿ ಉಂಡತೆ ಬೋಳಾಯ್ನಾತ್ ಕುಕ್ಕು ಉಂಡು, ಗುಜ್ಜೆ ಉಂಡು. ಆಂಡ ಪೂರ ಯಾನ್ ಬರೊಡು ಪರ್ಂದ್ ಪರ್ಂದ್ ಬೂರೊಂದುಂಡು. ಈ ಸರ್ತಿ ಗೊತ್ತುಜ್ಜಿ ಜಿಯನ್ನ ಪೊಪ್ಪ ಕೊನಾರ ಆಪುಂಡ ಇಜ್ಜ ಅಂದ್. ಅರೆಗಂತೂ ಮಸ್ತ್ ಇಷ್ಟ. ಅಂಚ ಕೋಡೆಲ್ಲ ಉರುವ ಆವೊಂದಿತ್ತೆಂಗೆ ಜಿಯನ್ನ ಪೊಪ್ಪಗಿಲ್ಲ ಪೊಗ್ಗುನಾಗ ಕೆಲಸರು ಬನ್ನಾಗಲ ಅಂಚೆನೆ ಉರುವ ಆಪುಂಡು ಅತೆ. ಜಿಯಾನಂತೂ ಕಾತಿದೆ ಕುಲ್ಲುವೆ ಅವು ಜೋಕುಲು ಇತ್ತಿತ್ತಿದ್ದು ಉರುವ ಆಪುಂಡು. ಅಂಚ ಇನಿಲ ಇತ್ತೆ ಪೊಗ್ಗುನಾಗ ಉರುವಾವು. ಅಂಚ ದಾದ ಮಲ್ಪುನು ಒಟ್ಟಿಗೆ ಬರ್ರ ಆಪುಂಡ ಎಡ್ಡೆ ಆಪುಂಡು ಒಂದು ಒಟ್ಟಿಗೆ ಬರ್ರಲ್ಲ ಆಪುಜತೆ. ಅಂಚ ಎಂಕ್ಲೆಗಂತೂ ಬರೋಡೆ ಆಪುಂಡು ಜಿಯಾನ್ಗೋಸ್ಕರ. ಜೋಕ್ಲೆಗ್ ಇತ್ತೆ ಒಂತೆ ಮಲ್ಲಾನೆಟ್ಟೆ ಬತ್ತಂಡ ಆಂಡ್ ಬೊಕ್ಕ ಓಲ್ ಅಕ್ಲೆಗ್ಲ ಪುರ್ಸೊತ್ತು ಆಪುಜತೆ. ಅಂಚ ಯಾಲ ಒಂಜಿ 4 ರೌಂಡ್ ಅಂಚಿ ಇಂಚಿ ಪೋವೊಂದುಲ್ಲೆ. ಇಂಚ ಪೂರ ಕತೆ ಊರ್ದ. ಬೆಂಕುರ್ಚಿ ಅವೇನೆ ಎಂಕ್ಲೆನ ತೋಟೊಡೆ ಬಚ್ಚಿರ ಉಂಡು. ಅಲ್ಪದತ್ತು ಬಚ್ಚಿರ ಸೈತ್ಯ ಪೋಂಡದ ಅಮ್ಮ ಉಂಡದೆ ಏರ್ಲ ಬರಲ್ಲ ಮುತ್ತು ಮುತ್ತು ಮುತ್ತುದು ಕೊರ್ಪುನು ಧರ್ಮ ಕೊರ್ರ ಬಲ್ಲಿಗೆ ಬಚ್ಚಿರ ಕಾಸು ಕೊರೊಡಿಗೆ ನಮ್ಮ ಮಲ್ಲ ಕೋಟ್ಯಾಧಿಪತಿ ಅತೆ. ಅಂಚ ಪೂರ ಜನಕ್ಕುಲ ಫ್ರೀ ಇಟ್ಟೆ ಆ ಮಾತೆರ್ಲ ಪನೊಂದಿತ್ತೆರ್ ಒಂಜಿ 10 ರೂಪಾಯಿ ಅಂಡಲ ದೆತ್ತೊ ನೋಡು ಬಚ್ಚಿರ ಅಂಚೆನೆ ಕೊರ್ರ ಬಲ್ಲಿ ಇಂದ್ ಎನ್ನಮ್ಮ ಇಜ್ಜಿ ಬತ್ತನಕ್ಲೆ ಮುತ್ತು ಮುತ್ತುದು ಒರಿ ಒರಿ ಅಕ್ಕಲ ಅನ್ ಒರಿ ಒರಿ ಅಕ್ಕಲ್ಲ ಮುತ್ತುದು ಪತ್ತೊಂದು ಪೋಪೇರು. ಅಂಚ ಅಂಚ ಪೂರ ಕತೆ ಎಂಕಲ್ನ. ಆ ಫ್ರೆಂಡ್ಸ್ ಈತ ವೀಡಿಯೋನು ಇಡೀ ಎಂಡ್ ಮಲ್ಪೆ ಗೊತ್ತುಜುಂದು ಏತುತ್ತ ವೀಡಿಯೋ ಆಂಡು ಏನಾಂದು ತೂಕ ಏನಾಂದು ಗೊತ್ತಾಪುಂಡತೆ. ಅಂಚ ಜಿಯಾನ್ ಈನ ಮಲ್ಪೆ ಅಂತ ಜಪ್ಪವೆ. ಜಿಯಾನ ಫ್ರೆಂಡ್ ಕಾಂಡೆ ಬತ್ತಿದೆ. ಜಿಯಾನ್ ಬನ್ನಾಗ ಮೀದು ಬತ್ತದು ಕೂಡ ಉಲ್ಲೆ ಇನಿ ಪೋಪುಜೆಗೆ ಆಯಲ ಇಲ್ಲಡೆ ಇನಿ ಗೊಬ್ಬೊಂದುಲ್ಲೆ ರಡ್ಡ್ ದಿನ ಬೊಕ್ಕ ಕೂಡ ತುಚಿರು ಜೋಕುಲು ಅಂಚೆನತೆ. ಅಂಚ ಈ ಜನ ಅರ್ಧಂಬರ್ಧ ಹಿಂದಿ ಆಯಲ ಅರ್ಧಂಬರ್ಧ ಹಿಂದಿ ಕಲ್ಪೆ ನಾನು ಜಿಯಾನ್ ನೋಟು ಜಪ್ಪವೆ. ಈ ಜನ ಗದೆ ಪತ್ತೊಂದುಂಟು ಅವಲಿತ್ತಿನ ಗದೆ ನಾಯನ ಪೊಪ್ಪ ಮಿತ್ತು ಪಾಡ್ದು ಬಿಡ್ತೀರ ಇಟ್ಟು ಪೆಟ್ಟು ಪಾಡೊಂದು ಇತ್ತೆ ಮೂಲ್ತನೆ ಇತ್ತೆ ನಾನು ಏರ್ನ ಮಂಡೆ ಪೂರ ಪೋಪುಂಡೊಂದು ಗೊತ್ತುಜ್ಜಿ. ಜಿ ಅಣ್ಣ ಫ್ರೆಂಡ್ ತುಲೆ ಮೂಲು ಆಯ್ ಒಲ್ಪ ಪೊಪ್ಪೆ ಅಲ್ಪ ರಮ್ಯಾ ರಮ್ಯಾ ಎಲ್ಲ ಬತ್ತೋಲು ಮೂಲ್ತುಲೆ ಹಾಯ್ ಬಂದೆ ಹಾಯ್ ಎಂದು ಆತ ಪಾತೇರೋಡಿಗೆ ಮಸ್ತ್ ಜನ ಬಂದ್ಪೇರು ರಮ್ಯನ ಅಕಲ್ ಪಾತೇರು ಜೇರಂದೆ. ಅಂಚ ಎಲ್ಲೆಡದೊಕ್ಕ ಪಾತೇರು ಬರತ್ತ ವೀಡಿಯೋಗು ಎಲ್ಲೆಡದೊಕ್ಕ ರಮ್ಯನ ವೀಡಿಯೋ ಬರ್ಪುಂಡು. ಅವ್ಲು ಕುಲೊಂದು ಏನು ವ್ಲಾಗ್ ಮಲ್ಪೆ ಪನೊಂದು ಇತ್ತೋಲು ಎನ್ನ ವೀಡಿಯೋ ಪೂರ ಒಂದಿತ್ತು ಜಪ್ಪಾಗ ಮಲ್ಪನ ವ್ಲಾಗ್ ಒಂಜಿ ದಿನ ರಮ್ಯನ ವ್ಲಾಗ್ ಮಲ್ಪಾರ ಆ ತೂಕಾತು ಮಲ್ಪೋಡು ಆಲ್ ಆಶಾ ಪಿದಾಯ ಬರ್ಪುಜೋಲು ದಾದಾ ಪಂಡ ಆಲ್ ಮ್ಯಾಕ್ಸಿಡುಲ್ಲತೆ. ಅಂಚ ಆತ ನಿಕುಲ್ ಪಲ್ಲೆ ಒಂಜಿ ದಿನ ಆಶಾ ಮಲ್ಪಾಡ್ ಒಂಜಿ ದಿನ ರಮ್ಯ ಮಲ್ಪಾಡ್ ಪಂಡ ಎಂಚ ಪಂಡ ಆಶಾ ಮಲ್ಪಾಡ ರಮ್ಯ ಮಲ್ಪಾಡ ನಿಕುಲ್ ಕಮೆಂಟ್ ಮಲ್ಪ್ಲೆ ಏರ್ ಫಸ್ಟ್ ಮಲ್ಪಾಡ್ ಪಂಡ ರಜ್ಜಾನಲ ಮಲ್ಪಾಡ್ ಏರ್ ಫಸ್ಟ್ ಮಲ್ಪಾಡ್ ಆವಾತ ಆಶಾ ಅವಳು ಕಣ್ಣು ಅಂದೆಟ್ ತೋಜು ಬೋಲ್ತುಲೆ ಆವಾತದೆ ಆ ಅದೊಕ್ಕ ಜಿಯಾನಿಗೆ ಒಂಜಿ ದಿನ ರಕ್ಷಾನ್ ಜಿಯಾನ್ ತೂಕ ಏರ್ನ ಲಾಯ್ಕ್ ಆಪುಂಡು ಏರ್ನ ಮಸ್ತ್ ವ್ಯೂಸ್ ಪೋಪುಂಡು ಅಕ್ಲೆಗ್ ಎನ್ನ ಲೆಕ್ಕೊಡು 2 ರೂಪಾಯಿದ ಚಾಕ್ಲೇಟ್ 100 ರುಪೀಸ್ ಇಜ್ಜಿ 2 ರೂಪಾಯಿದ ಚಾಕ್ಲೇಟ್ ಇತ್ತೆ ನಾಡೋಡು ಆಪುಂಡತೆ 2 ರೂಪಾಯಿದ ಚಾಕ್ಲೇಟ್. ಅಂಚ ಎನ್ನ ಪ್ರತಿ ಸರ್ತಿ ವೀಡಿಯೋಡು ನರಮನೆ ಅರ್ಧ ಜಾಸ್ತಿ ಈ ಕೂರ ಅರ್ತೆ ಏನು ಅಲ್ಪ ಪಾಡು ಬತ್ತಿ ಚಿಂಡೆ ದಾಲೆಜ್ಜ ಅಕ್ಕಲ ಎಂಕ್ 100 ರೂಪಾಯಿ ಪಿರ ಕೊರಡು ಎನ್ನ ಕೂರಂಡತೆ ಪ್ರತಿ ಒಂಜಿ ವೀಡಿಯೋ ಇಡ್ತೀರಿ ಏನು ಅಲ್ಪ ಪೋಪೆ ಎನ್ನ ಬೆರಿಯ ಬರೋದಿಲ್ಲ. ಆ ಫ್ರೆಂಡ್ಸ್ ಏನಿತ್ತ ವೀಡಿಯೋಡು ಈತೆ ನಿಕುಲು ಕಮೆಂಟ್ ಮಲ್ಪಲೆ ದಾದ ಪಂಡ ನಾನು ಹೆಚ್ಚದಾನಲ್ಲಿ ದೀನ ಇಪ್ಪು ಜೊತೆ ಊರುಡು ರಮ್ಯ ಬೊಕ ಆಶಾ ವ್ಲಾಗ್ ಮಲ್ಪಾಡು ಏರ್ ಮಲ್ಪಾಡು ಪಂದು ನಿಕ್ಲೆಗ್ ಏರ್ನ ವ್ಲಾಗ್ ತೂವೊಡು ಉಂಡು ಇನಿ ದಾದ ಪಂಡ ರಮ್ಯ ಇತ್ತೆ ಬತ್ತನ ಆತ್ರ ಕೆಲ್ಸೋಡು ಬತ್ತದು ಮೀದು ಕುಲ್ದುನು. ಅಂಚ ಆಶಾ ಊರು ಪಂಡ ಎಂಕ್ ಅಭ್ಯಾಸ ಆತ್ಪೋತ್ಪುಂಡು ಇಂಚ ನಾರ್ಮಲ್ ಬತ್ತು ಬತ್ತು ವೀಡಿಯೋಗು ಅಕ್ಲೆಗ್ ಅಂಚ ಆಪುಂಡು ಯಾನ್ ಮ್ಯಾಕ್ಸ್ ಇಡುಲತ್ತ ಬೊರ್ಚಿ ಬೊರ್ಚಿ ಇಂದ್ ತೂಕ ನಿಕ್ಲು ಕಮೆಂಟ್ ಮಲ್ಪಲೆ ತೂಕ ಮಲ್ಪೇರ ವಿಜ್ಜ ತೂಕ. ಅಂಚ ಇನ್ನಿತ ಎಲ್ಲಿಯ ವೀಡಿಯೋ ನೀರಿಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ವೆ ಹತ್ತನೇಟ ಮಾತೇರೆಗ್ಲ ಬಾಯ್ ಬಾಯ್.